ನಮಸ್ಕಾರ. ನಮಸ್ಕಾರ ಇಂಚಲ್ಲರು. ಅಯ್ಯೋ ಇರ್ ದುಬೈಡುಲ್ಲರ ಅಂದಿಯೇ ಇರಗೊಂದು ಶೇ ಗೊತ್ತಜ್ಜ ಎಲ್ಲಂಚಿ ಸೆಪ್ಟೆಂಬರ್ 15 ಆಟ ಉಂಡು ದುಬೈ ಅಂದೆ ಏರ್ ಮಲ್ಪವನು ಯಕ್ಷ ಮಿತ್ರರು ದುಬೈ ಯುಎಇ ಮೊಕ್ಕಲು ಪ್ರಸ್ತುತ ಮಲ್ತೊಂದುಲ್ಲೇರು ಮತ್ ಮಲ್ಲ ಮಟ್ಟಿಡು ಊರ್ದ ಹಿರಿಯ ಯಕ್ಷ ಕಲಾವಿದರ ನೆಂಚಿನ ಶ್ರೀಯುತ ರಾಧಾಕೃಷ್ಣ ನಾವಡೇರು ಅಂಚನೆ ಶ್ರೀಯುತ ಮಹೇಶ್ ಸಾನವರು ಐತೊಟ್ಟಿಗೆ ಪ್ರಸಿದ್ಧ ಯಕ್ಷ ಭಾಗವತರ ನೆಂಚಿನ ಶ್ರೀಯುತ ಹೊಸಮೂಲೆ ಗಣೇಶ್ ಭಟ್ ಅಂಚಿನ ದೇಲಂತ ಮಜಲು ಸುಬ್ರಹ್ಮಣ್ಯ ಭಟ್ ಮಕ್ಕಳು ಚೆಂಡೆ ಮದ್ದಳದ ವಾದನದೊಟ್ಟಿಗೆ ಮತ್ತು ಪೊರ್ಲ ಪುಳಿಕೆಡು ಪೊರ್ಲ ಗಂಟಿಡು ದುಬೈ ವಾಸ್ತು ಮಲ್ಲ ಮಕ್ಕಳು ಯಕ್ಷಗಾನ ಕಾರ್ಯಕ್ರಮ ಅವೇ ಸೆಪ್ಟೆಂಬರ್ 15 ಐತಾರ ಮಧ್ಯಾಹ್ನ 2:30 ಗಂಟೆಗೆ ಸರಿಯಾದ ಎಮಿರೇಟ್ಸ್ ಥಿಯೇಟರ್ ಜುಮೇರ ದುಬೈ ಪಾರ್ದಿನ ಮಸ್ತು ಮಲ್ಲ ಮಟ್ಟದ ಸಭಾಂಗಣ ವಿದ್ಯುತ್ ದೀಪ ಅಲಂಕೃತ ವಾಯನ ಭವ್ಯವಾಯನ ರಂಗುರಂಗದ ರಂಗಸ್ಥಳ ರಂಗ ಮಂಟಪದ ಜಗಮಗಿಸಿನ ವೇಷಭೂಷಣದೊಟ್ಟಿಗೆ ಯಕ್ಷ ಮಿತ್ರರು ಯುಎಇದ ಯಕ್ಷಗುರು ಶ್ರೀಯುತ ಕಿಶೋರ್ ಘಟ್ಟಿ ನೆರ ದಕ್ಷ ನಿರ್ದೇಶನ ಅಂಚನೆ ತಂಡದ ಹಿರಿಯ ಕಿರಿಯ ಯಕ್ಷ ಕಲಾವಿದರನ್ನ ಒಟ್ಟು ಸೇರಿಗೆಡು ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಪಂಪಿನ ಪುಣ್ಯ ಕಥೆನು ಒಬ್ಬುತೋಜಾಂದುಲ್ಲೇರು ಅಂಚನ ನಾವು ಜಾಸ್ತಿ ಪೊರ್ತು ಮಾಲ್ಪೊಚ್ಚಿ ಮಾತಿರ್ಲ ಬಲೆ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ದುಬೈದು ಪುಣ್ಯ ಮಾಡಿ ನಡ್ತೊಂದು ಅವ್ನ ಅಂಕು ಬೆರ್ಮೆ ಅಂಚಾದ ಪುನಃ ಮಾತ ಯಕ್ಷ ಪ್ರೇಮಿಲಿ ಬರ್ತದೆ ಇಂಜಿ ಪೊರ್ಲ ಗಂಟದ ಯಕ್ಷಗಾನನು ಪೊರ್ಲ ಮಲ್ತು ಕೊರಡು ಅಂಚನೆ ನಮ್ಮ ನಂಚಿನ ಇತಿಹಾಸ ಪ್ರಸಿದ್ಧ ಪುಣ್ಯಕ್ಷೇತ್ರ ಜಗನ್ಮಾತೆ ಆದಿಮಾಯಿ ಬಪ್ಪನಾಡು ಪುರವಾಸಿನಿ ಶ್ರೀ ದುರ್ಗಾ ಪರಮೇಶ್ವರ ಅಪ್ಪನ ಕೃಪೆಗಳ ಪಾತ್ರರಾಳೆ ಪಂದಿ ಮೂಲಕ ಭಿನ್ನಪ ಮಲ್ತೊಂದುಲೆ ಯಾನ್ ನಿಖಿಲ ಪ್ರೀತಿದ ಸಂತೋಷ್ ಶೆಟ್ಟಿ ಪೊಲಡಿ ದುಬೈ ಬಂದುಲೆ 15 ಸೆಪ್ಟೆಂಬರ್ ಐತಾರ ಮರಪೊಚ್ಚಿ ಬಪ್ಪನಾಡು ಕ್ಷೇತ್ರ ಮಾತ್ರ ನಮ್ಮ ಮಾತ ವೀಕ್ಷಣೆ ಮಲ್ಪುಗ ಅಂಚನೆ ಗಂಡು ಕಲೆ ಯಕ್ಷಗಾನನು ದುಬೈಡು ಮಲ್ಲ ಮಟ್ಟದ ಪೊರ್ಲು ಮಲ್ತು ಕೊರ್ಕ ನಿಖಿಲ್ನ ಸಾಕಾರ ಪ್ರೀತಿ ಅಭಿಮಾನ ಏಪರ ನಮ್ಮೊಟ್ಟಿಗೆ ಪಡು ಸೋಲ್ ಮೇಲು ಧನ್ಯವಾದ. ಯಕ್ಷಗಾನಂ ಗೆಲ್ಗಿ ಯಕ್ಷಗಾನಂ ಪಾಲ್ಗೆ. ಇವನ್ಗೆ ಲೇಸಿಗೆ ಎದುಕೊಂಡದಲ್ಲ ಸಂತೋಷ್ ಶೆಟ್ಟಿ ಪೊರಲಿ ಮಾತಾಡಲ ತೂದುಪ್ಪರೆ ಅಂಚನೆ ನಮ್ಮ ಯಕ್ಷಗಾನದ ಬೈಟ್ಸ್ ಮದ್ದದ ಇಡೀ ಸಾಮಾಜಿಕ ಜಾಲತಾಣ ಪ್ರಚಾರ ಮಾಡೋದ್ರಲ್ಲ ಇವನ್ಗೆ ಲೇಸಿಗೆ ಎದುಕೊಳ್ಳೋದಲ್ಲ ನಾನು ಲೇಸಿಗೆ ಎದುಕೊಳ್ಳೋ ಬಂದಿಗೆ ಏನಂದಲ್ಲ ಸಂದೀಪ್ ಕೋಟ್ಯ ಹೂಕೊಟ್ಟು ಮೇಲೆ ಈ ಒಂದೇ ಲೇಸಿಗೆ ಎದುಕೊಂಡು ಬಂದಿಗೆ ಏನಂದಲ್ಲ ಬಿಡುಗಡೆ ಆಟ ಪಂಪಿನವು ನಮ್ಮ ಸಂಸ್ಕೃತಿದ ನಂಬಿಕೆ ನಮ್ಮ ಗೇಣದ ಬದುಕು ಬದುಕಿದ ಪಾಠ ಈ ಪೊರ್ಲದ ಕಲೆಗೆ ಬರುವಾದ ಸಂಗೀತ ನಾಟ್ಯ ಪದ ಪಾತ್ರಕತೆ ಅಂಚನೆ ವೇಷಭೂಷಣದ ಸಮ್ಮಿಲನಗಳು ನವ ರಸಕುಲಿನ ರಸಾಯನನೆ ಯಕ್ಷಗಾನ ಇಂಚಿತ್ತಿನ ಶ್ರೀಮಂತ ಕಲೆಗೆ ತಮ್ಮ ಉಡಲದ ಗುಂಡಲು ನಿಲೆ ಕೊರತು ಕಳೆದ 20 ವರ್ಷ ದುಬೈದ ಮಣ್ಣೆಡೆ ಯುವತಿಗಳೇನೆ ಒರಿಪಾಡು ಬುಳಿಪಾಡು ಬೈದಿನ ಪೆರ್ಮೆ ಯಕ್ಷಗಾನದ ಮಾತ್ರ ಸಂಸ್ಥೆ ಯಕ್ಷ ಮಿತ್ರರು ದುಬೈದ ಪನಿಯರ ಸಂತಸವನ್ನು ಈ ನಿಲಕ್ಕೆ ಯಕ್ಷ ಸಂಭ್ರಮ ರಾಜ್ಯ ಸಾರತ 24 ಪ್ರಯುಕ್ತ 21ನೇ ವರ್ಷದ 7 ಜನ ಜಲದುರ್ಗೆಯರನ ಉದ್ಭವದ ಭಕ್ತಿ ಪ್ರಧಾನ ಪ್ರಸಂಗ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಪ್ರಸಂಗದ ಲೆಪ್ಪೋಲದ ಬಿಡುಗಡೆ ಮಲ್ಪನಂಚಿನ ಪೊರ್ಲಗಳಿಗೆ ನಮವುಲ್ಲ ಮಿತ್ರ ಚಾವರಿಗೆ ಓಲಗಾತಿನ ಮಾತ ಮಲ್ಲ ಬಿನ್ನೆರ್ನ ಕುಲ್ಲ ಲೆಪ್ಪೋಲೆದ ಬಿಡುಗಡೆ ಮಲ್ಪೋಡು ಬಂದೆ ಭಿನ್ನಾಯ್ತೊಂದಲ್ಲ 4ನೇ ತಾರೀಕು ಕರಾಮಡುಪುನಂಚಿನ ಬಿರಿಯಾನಿ 2020 ರೆಸ್ಟೋರೆಂಟದ ಸಭಾಂಗಣಡು ಯಕ್ಷಮಿತ್ರ ಯುಎಇದ ಬಪ್ಪನಾಡು ಕ್ಷೇತ್ರ ಮಾತ್ಮದ ಟಿಕೆಟ್ ಅಂಚನೆ ಆಮಂತ್ರಣದ ಪತ್ರಿಕ ಬಿಡುಗಡೆ ಸೇರಿದಿನ ಗಣ್ಯಾತಿ ಗಣ್ಯರು ಅಂಚನೆ ಸರಿಸುಮಾರು 300 ಮಿತ್ತಲ ಯಕ್ಷ ಕಲಾಭಿಮಾನಿಗಳನ್ನ ಉಂಚಿ ಎದುರ್ತ ಮೇಟ್ ಬಾರಿ ಪೊರ್ಲ ಗಂಟೆಡು ನಡೆತದು ತೂವೊಂದುಲ್ಲರು ಬಂದುಲೆ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಪುಣ್ಯ ಕತ್ತೆತ್ತ 7 ಜಲದುರ್ಗೆಯರ್ಲ ಮುಲ್ಪೊಲ್ಯರ್ ನಿಕ್ಲಿಗೆ ತೊಚ್ಚಿಪೊಂದುಲ್ಲ ತುಲೆ ಉದೇ ನಮ್ಮ ಟಿಕೆಟ್ ಬಿಡುಗಡೆದ ಒಂಜಿ ಸಮಾರಂಭದ ಲೇಸು ಅಂಚಾದ ಪುನಗ ಹೆಚ್ಚಿನ ಸಂಖ್ಯೆ ಅಬ್ಬರದ ಗುಲಿಗಣ ಪಾತ್ರೋಡು ನಮ್ಮೊಟ್ಟಿಗೆ ತೋಜೊಂದುಲ್ಲೆರು ಯಕ್ಷ ಮಿತ್ರರು ದುಬೈ ಯುಎಇದ ಯಕ್ಷಗುರು ಅಂಚಿನಿ ದಕ್ಷ ನಿರ್ದೇಶಕರಲಂಚಿನಿ ಶ್ರೀಯುತ ಕಿಶೋರ್ ಘಟ್ಟಿ ಅಂಚದ ಈ ಪೊರ್ಲ ಪಳಿಕೆದ ಯಕ್ಷಗಾನ ತುಯರ ಮರಪಚ್ಚಿ ಭಲೆ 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 ಬಂತುಲೆ ಯಾನ್ಲ ಬರ್ಪೆ ನಿಕುಲ ಭಲೆ ಬಪ್ಪನಾಡು ಕ್ಷೇತ್ರ ಮಾತ್ಮನು ಪೊರ್ಲು ಮಲ್ತು ಕೊರ್ಕ ದುಬೈದ ಮನ್ನಡು
ಏನಪ್ಪ ಗೊತ್ತುಂಟೆ? ಸೆಪ್ಟೆಂಬರ್ 15 ಮಧ್ಯಾಹ್ನ 2 ಗಂಟೆಗೆ ಸರಿಯಾದ ಎಮಿರೇಟ್ ಸ್ಟೇಟ್ ಜುಮೇರಾ ದುಬೈದ ಸಭಾಂಗಣ ಪಾಡ್ದಿನ ಭವ್ಯವಾಯಿನ ರಂಗುರಂಗಿದ ರಂಗಸ್ಥಳ ಜಗಮಗಿಸಿನ ವೇಷಭೂಷಣ ಅಂಚಾದ ಪುನಗ ಜಾಸ್ತಿ ಪೊರ್ತು ಮಾಲ್ಪೊಚ್ಚಿ ಇತ್ತಿನ ಟಿಕೆಟ್ ಬುಕ್ ಮಾಲ್ಪಲೆ. ಟಿಕೆಟ್ದ ಬೆಲೆ ಗೊತ್ತುಂಡೆ ರೇಟ್ 10 ದಿನ ಮಾತ್ರ. ನಮ್ಮ ಪೇರ್ ಮೇಲೆ ನಮ್ಮ ಯಕ್ಷಗಾನ ನಮ್ಮ ತೂಗ ಕತೆ ಅಂಚೆನ ದಯ ಪೊರ್ತು